ಎಂಚಿನ ಕಾರಣ ಎಂಚಿನ ಇನ್ನ ಲೆಕ್ಕ ಪ್ರೀತಿ ಬಾಂಧವ್ಯರ್ನ ಒಂದು ಸುಳ್ಳು ಪ್ರಚಾರ ಆದಪ್ಪುಂಡು ಜನಕ್ಕಳು ನಂಬೇರು ಈ ರಾಜ್ಯಕ್ಕೆ ಬಂದವರ 5 ವರ್ಷ ಒಂಜಿ ರಾಜ್ಯಕ್ಕೆ ಬರ್ಪುಂಡು 5 ವರ್ಷ ಒಂಜಿ ರಾಜ್ಯಕ್ಕೆ ಬರ್ಪುಂಡು ಇಟ್ಲಾಡು ತುಂಬೊಂಜಿ ಎಂಕಲ್ನ ಕಾಂಗ್ರೆಸ್ ಇತ್ತು ಅವು ಒಂಜಿನ ಅಟಲ್ ಅದು ಮತ ಪರಿವರ್ತನೆ ಅದು ಈ ಸಾರಿ ಫುಲ್ ಹಾಕಿ ಬರ್ತೀರಿ ಮಗ ಎಂಕಲ ಕೋಟೆಗಾಡು ತುಂಬಲ 4 ಸೀಟ್ ಇತ್ತೀನಿ ಆಂಡ ಈ ಸಾರಿ ಎಂಕ್ಲೆಗೆ ಹೈಯೆಸ್ಟ್ ಅವಳು ಓಟು ಬರ್ತಂದು ಹೊಸ ವಿವೇಕರ್ ತಿಕ್ಕೇರು ಎಂಕಲ MLA ಸಾರ್ನ ಮುಖಾಂತರ ಅಂಚದು ಒಂದು ಓಟು ಎಡ್ಡ ತಿಕ್ಕಿಂಡು ಆತಿ ತುಂಬ ಎಂಕಲ ದಾಲೇಜ್ ಜನ ತುಂಬ ಮಿತ್ರ ಒಂದು ಆದಿತ್ತೀನಿ 5 ವರ್ಷ ತುಂಬು ಇಂಜ ಬಂಡ ಕಮ್ಯುನಿಸ್ಟ್ ದಳ ಕಾಂಗ್ರೆಸ್ ಬಂದು ಒಂದು ಗ್ರಾಮ ನಿಪ್ಪುನಾಗ ಇತ್ತೆ 5 ವರ್ಷ BJP ಬರ್ತೀನಿ ಇತ್ತೆ ಈ ಸಾರಿ BJP ಒಂದು ಸೀಟ್ ಹೆಚ್ಚೆಲ್ಲ ಬರ್ತೀನಿ ಎಂಕಲ 4 ಸೀಟ್ ಇತ್ತು ಓರಿಂಡು ಒಂದು ಪಶ್ಚಾತ್ತರ ಬರ್ತೀನಿ ಅದು ಬೊಕ್ಕ ಜನಕ್ಕಳು ಅಂತ ಹೆಚ್ಚು ಓಟು ತಿಕ್ಕೊಂಡು ಐದು ಎಂಗ್ಲೆ ಲಾಭ ನೋಡಿ ಎಂಗ್ಲಿ ತಿಂಗಳು ಬೆಂದಿನೆಟ್ಟು ಅದು ನಿಖಿಲ ಅಧಿಕಾರ ಮಲ್ಪರ ಇಜ್ಜ ಕೋಟೆಗಾರಡು ಓ ತೂವಡಾಪುಣ ಹೊರನೆ ಮನ್ಪೇರ ಆಪು ಜೊತೆ ಇಂಥ ಎಂಕ್ಲ ಪಾಲನಕ್ಕೆ ಜೀವ ಜವನಿರುವಂಥ ಚೇಂಜಸ್ ರೂಪೇರು ಒಂಜೊಂಜಿ ಪ್ರಚಾರ ಅಕ್ಲ ರಾಜ್ಯಕ್ಕೆ ಪ್ರಚಾರ ಒಪ್ಪುಂಡು ಎಂಕ್ಲೆದಲ್ಲ ಬೇಜಾರಿ ಜಾವಿಸ ಬಂಡ ರಾಜ್ಯಕ್ಕೆ ಇನಿ ಪೋಪುಂಡು ಎಲ್ಲ ಬರ್ಪುಂಡು 5 ವರ್ಷಕ್ಕೆ ದಾದಾಪುಣ ಗೊತ್ತಿತ್ತು ಎಂಕ್ಲೆ ಒಂದು 6 ಸೀಟು ಬರ್ಪುಂಡು ಬಂದು ಗೊತ್ತಿತ್ತು ಅವ್ರು 2 ಸೀಟು ಪೋನು ಒಂಚೂರು ಎಲ್ಲಿ ಒಂದು ಕ್ಷೇತ್ರ MLA ಕಾಂಗ್ರೆಸ್ ಇತ್ತದಲ್ಲ ಆ ರೀತಿ ಆನಾಗ ಆ ರೀತಿ ಬಣ್ಣೈತಿ ಎಂಕ್ಲ MLA ಮೂಲ ಅಂಡಲ್ಲ ತುಲ ಅವ್ರು ಬಲ್ಲಾಡಿ ಹೆಂಚಾಂಡು ಪನ್ಪುಣಿ ನಮ್ಮ DCMನ ಕಾಳಜೋಳ ಹೆಂಚಾಂಡು ನಮ್ಮ ಮುಖ್ಯಮಂತ್ರಿನ ಬೊಮ್ಮೆನ ಕ್ಷೇತ್ರ ಹೆಂಚಾಂಡು ಒಂದು ವಿಷಯ ಅಂಚುಂಡು ದಾಬಂಡು ಒಂಜಿ ಹೆಂಚಿನ ಕಾನ್ಸಸ್ ನಾಕ್ಲೆ ಬೇನೆ ಆದಪ್ಪುಂಡು ಬೇನೆ ಹೊರ ಚೇಂಜಸ್ ಆಪು ನಗರಸಭೆ ಒಂಜಿ ಕಮಿಷನರ್ಗೆ ಧಿಕ್ಕಾರ ಪಾಡ್ನಾಗ ದಲ ಬೇನಾಂಡರಿ ಎಂಕ ಬೇನಾಂಡ್ ದಾನ ಬಣ್ಣ ಬೇನೆ ಆರು ಬಣ್ಣ ಆರು ಒಂಚೂರು ಆರು ಮಾಡ ಒಂಚೂರು ಪಾತೇರ್ನಾಗ ಒಂದು ಎಲ್ಲೆ ಮಟ್ಟ ತಗ್ಗಡಿ ಪಾತೆ ಹಿಡಿತೀನಿ నేను సరి ಮಾಡ್ತೇನೆ ನಾನು ಬಂಡದು ಮಗ ಅಕ್ಕಳ ಅಗ್ರಿಮೆಂಟ್ಗೆ ಎಂಕ್ಲ ಅಧಿಕಾರ ಒಪ್ಪುನಲ್ಲ ಅಕ್ಕಳೆ ಎಂಕ್ಲ ಸಮಾಧಾನ ಕೊಡ್ತೀನಿ ನಾನು ಫಸ್ಟ್ ನಾನು ಕೊಡ್ತೀನಿ ನಾನು ಇಂಚಿನ ಸಂಗತಿ ಉಂಡು ಬಂಡದು అయిన అట్లా పాతేర ಬಿಡು ಪೂಜಾರಿಯರು STP ಅದು ಪಾತೇರ ಬಿಡ್ಜಾರಿ ಅక్కడ ಧಿಕ್ಕಾರ ಬಾಡ್ತಾರೆ ಅಂತ ವಿಷಯ ಉಂಡಾತಿ ಬಹುಶಃ ದಾಖಲೆ ದಾಖಲೆ ಎಂಕ್ಲೆಲ್ಲ ಬೇಜಾರುಂಟು ಅವನ ಎಂಕಲ ಆಡಳಿತ ರೂಲ್ಸ್ ಒಪ್ಪುನಾಗ ಅವಳ ಪರಿಸ್ಥಿತಿನ ಎಂಕ್ಲೆ ತಗ್ಗೋಡ್ತೀನಿ ಅದಾದ ಅನ್ಪುಣ ಎಂಕ್ಲೆ ಒಂಚೂರು ಅಗಡೆ ಬರ್ಬ ಅಕ್ಕಲ ಒಂದು ಸಾಯಿ ಸಮಿತಿ ಕುಳ್ಳದು ಅಲ್ಪ ಅಕ್ಕಲಾದ ಸಮಾಧಾನ ಉಂಪುಡು ಸಾಯಿ ಸಮಿತಿ ಕೋರಿಬೇಕು ಅದು ಸಮಾಧಾನ ಉಂಪುಡು ಅದೇ ಅಕ್ಕಲೇ ಕೊಡ್ತು ನಾವು ಕಮಿಷನರ್ ರಜೆ ಬಾಡ್ದು ಪೋಯಾರ 10 ರಜೆ ಬಾಡ್ದು ಬೇರೆ